ಓಕೆ, ವೈಭವದ ಮಂಗಳೂರು ದಸರಾ, ಕುದ್ರೋಳಿ ದಸರಾವನ್ನ ತಾವೆಲ್ಲರೂ ಕೂಡ ಕಣ್ತುಂಬಿಕೊಳ್ತಾ ಇದ್ದೀರಾ. ಅದರಲ್ಲೂ ಕೂಡ ಈಗ ಗಂಟೆ 3:30 ಆಗ್ತಾ ಬಂತು, ಅಂದ್ರೆ ಮುಂಜಾನೆಯ ಸಮಯ. ಆದರೂ ಕೂಡ ನಮ್ಮ ಮಂಗಳೂರಿನಲ್ಲಿ ಕುದ್ರೋಳಿ ದಸರಾ ಅತ್ಯದ್ಭುತವಾಗಿ ನಡೀತಾ ಇದೆ. ಇವೆಲ್ಲದರ ಜೊತೆಗೆ ನಮ್ಮ ಬೀದಿಗಳಲ್ಲಿ ಹುಲಿಗಳ ಕುಣಿತ ತುಂಬಾ ದೊಡ್ಡ ಮಟ್ಟದಲ್ಲಿದೆ. ಅದರಲ್ಲೂ ಕೂಡ ಇವತ್ತಿನ ದಿನ ಪ್ರತಿಯೊಬ್ಬರ ಆಕರ್ಷಣೆಗೆ ಕಾರಣವಾಗಿರುವಂತಹ ಒಂದು ಹುಲಿಯ ತಂಡ ನಮ್ಮ ಜೊತೆ ಇದೆ. ಯುವ ಸಂಗಮ್ ಕುದ್ರೋಳಿ. ಆ ಕುದ್ರೋಳಿಯಲ್ಲಿ ಯುವ ಸಂಗಮ್ ತಂಡದಲ್ಲಿ ಇಬ್ಬರು ಹುಲಿ ಬಾರಿ ಎಲ್ಲಿಯ ರಡ್ಡು ಕಿನ್ನಿ ಪಿಲಿ ಎಂಗಲೊಟ್ಟಿಗೆ ಉಳ್ಳೇರು ಬಾರಿ ಪೊರ್ಲು ನಲ್ತೇರು ನಿಕುಲ್ ತುಯ್ಯರ್ ಬಾರಿ ಶೋಕುಡು ನಲ್ತೇರು ರಡ್ಡು ಕಿನ್ನಿ ಪಿಲಿ ರಡ್ಡು ಕಿನ್ನಿ ಪಿಲಿದ ಪುದರ್ಕೆ ನೋಡಿ ಇನ್ನ ಪುದರ್ದಪ್ಪ ಆರಾಧ್ಯ. ಓ ಒಂದು ಪೊಣ್ಣು ಕಿನ್ನಿ ಪಿಲಿ ಅಂದೆ ಆರಾಧ್ಯ ಇರ್ನ ಪುದರ್ ಶ್ರೇಯಸ್ ಆಚಾರ್ಯ ವಿಶಾಲಿ ಒಂದು ಕೂಲಿದ ತಿನಿ పిలిద గులియా ఓకే రడ్డుల కిన్ని పిలి మాత్ర పొಣ್ಣು కిన్ని పిలి ನಿಜವಾಗ್ಲೂ ಹ್ಯಾಟ್ಸ್ ಆಫ್ ಅನ್ನೋದು ಅವರ ಮಾತೆಲ್ಲ ಜೋರ ತಾಟಿ ಬಟ್ಲೆ ಮಾತೆಲ್ಲ ಜೋರ ದಯಮನಗ ಅಮೇಜಿಂಗ್ ಮೂಜರ ಗಂಟೆ ಒಂದು ಬತ್ತು ನಾವು ಕಾಂಡೆ ಆ ಟೈಮ್ ಉಡ್ಲ ಎಂಗ್ಲೆಗ್ಲ ಕಣ್ಣು ಕೂರೊಂದುಂಡು ಆಯ್ತು ನಡುಟು ಈ ರಡ್ಡು ಜೋಕುಲು ಭಾರಿ ಪೊರ್ಲು ಪಿಲಿ ನಲ್ತಾರೆ ಅವಳು ನಮ್ಮ ರೋಡು ಅಕುಲು ನಲ್ತಿನಂಚಿನ ಪೆಟ್ಟೆಂಚೆತ್ತನ ಬಂದಾಗ ಈ ಮಲಬಲ್ಲ ತೆರೆದಿನ ಅಕುಲು ಎಂಚ ಪಿಲಿ ನಲಿಪಿರ ಆತ ಪೊರ್ಲು ಡಕ ಪಿಲಿತ ಪಜ್ಜೆ ಇತ್ತಂಡು ಏರ್ ಕಲ್ಪನಪ್ಪ ಪಿಲಿ ನಲಿಪರ ಇರಗೆ ಚಿಕ್ಕ ಕಲ್ಪನೆ ಚಿಕ್ಕನ ಬುದರ್ ಚಿಕ್ಕ ಅಂದೆ ಇರಗೇರ್ ಕಲ್ಪನಪ್ಪ ಪಿಲಿ ನಲಿಪರ ಪಪ್ಪನ ಬುದರ್ ಸಂದೀಪ್ ಬಾರಿ ಶೋಕ ಪಿಲಿ ನಲ್ತಾರೆ ಪಿರವರ ಪಿಲಿ ನಲಿಪೋಡು ರಡ್ಡು ಜನಲ ಓಕೆ ಆಯ್ತು ತುಂಬು ಈ ಒಂಜಿ ಬಾರಿ ಪೊರ್ಲುದ ತಂಡ ಯುವ ಸಂಗಮ್ ಕುದ್ರೋಳಿ ಐತ ಮುಖ್ಯಸ್ಥರು ಏರುಲರ್ ಅಧ್ಯಕ್ಷರು ಬಲೆ ಸರ್ ಇರ್ನ ಬುದರ್ ಪ್ರಾಣೇಶ್ ಬಂದಿದೆ ಪ್ರಾಣೇಶ್ ಕುದ್ರೋಳಿ ಬಾರಿ ಖುಷಿತ ವಿಚಾರ ದಯಬನ್ನಾಗ ಈ ನಮ್ಮ ಪೊರ್ಲುದ ಪಿಲಿನಲಿಕೆ ಪಂಪನಂಚಿನ ಕಲೆನ ಒರಿಪ ಒಂದು ಆಯ್ತೊಟ್ಟಿಗೆ ಈ ಜೋಕುಲು ಇನ್ನಿತ ಒಂದು ಪ್ರಮುಖ ಆಕರ್ಷಣೆ ದಾದ ಒಂದು ಪರ್ಸರ್ ಬಾರಿ ಪೊರ್ಲುದ ಟ್ಯಾಬ್ಲಲ್ ಉಂಡು ನಿಜ ದಾದ ಪಂಪನ ಜೋಕುಲು ಈ ನೆಟ್ ರಡ್ಡು ಜನ ಉಲ್ಲೇರ್ಪ ನಾವು ಬಾರಿ ಖುಷಿ ದಯಪನ ಅಕ್ಕಲೆಗೆ ಈ ಒಂಜಿ ಎಂದೇನು ಏಪಲ 10 ಗಂಟೆ ಜಪ್ಪನು ಜೋಕುಲು ಇತ್ತ ಮೂಜರ ಅನ್ನಲ್ಲ ಅಕಲ ಉತ್ಸಾಹ ತೂರಾಗ ಎಂಗಲೇ ಖುಷಿ ಆಗ್ಬಿಟ್ಟು ಎಂಗಲೇ ದಾದನ ಅಕಲೆಂದುನಾಗ ಇಂಚಿನ ಪ್ರೋಗ್ರಾಮ್ ಪಂಪನಾಗ ಈ ಇಂಚಿನ ಟ್ಯಾಬ್ಲೋಗು ಇಂಚಿನ ಪ್ರೋತ್ಸಾಹ ಮಸ್ತ್ ನಮ್ಮ ತುಳುನಾಡು ಉಂಡು ಇಂಚಿನ ಈ ಪಿಲಿ ಜೋಕಲೆ ಪಡ್ನ ಅಕಲೆ ಕೊಂಚ ಐಟ್ ಆಪಿನ ಖುಷಿ ಇಂತುನಾಗ ನಮಗೆ ಖುಷಿ ಆಗ್ಬೋದು ಆಯ್ತೊಟ್ಟಿಗೆ ಒಂದು ಯುವ ಸಂಗಮ ಕುದ್ರೋಳಿದ ಅಧ್ಯಕ್ಷರು ಅಮ್ಮ ಉಲ್ಲೇರೆ ಇರ್ನ ಅಮ್ಮ ಪಾಪ ಉಲ್ಲೇರೆ ಮೂಲು ಬಲೆ ಮೇಡಮ್ ಹೊರ ಓಕೆ ಇರ್ನಮ್ಮ ಬಲೆ ಓಕೆ ದಪನಗ ಒಂದು ಪಪ್ಪ ಅಮ್ಮ ಒಂದು ಇರ್ನ ಅಮ್ಮಲ ಪಪ್ಪಲ ಅದೇ ಬಾರಿ ಖುಷಿತ ವಿಚಾರ ಅಕಲ್ನ ಈ ಕಿನ್ನಿ ಪಿಲಿತ ಒಟ್ಟಿಗೆ ಅಕಲ ಪಪ್ಪ ಅಮ್ಮಲ ಅಕಲ ಪಿರವುಡುಲ್ಲೇರು ಈ ರಾತ್ರದ ಪೊರ್ತು ಅಕಲ್ನ ಜೋಕ್ಲೆಗೆ ಒಂಜಿ ಪಿಲಿ ಪಾಡ್ಪಾದ್ ಈ ಬಾರಿ ಪೊರ್ಲುದ ಒಂಜಿ ಅಪ್ಪನ ಸೇವೆ ಮಲ್ಪುನಂಚಿನ ಪುಣ್ಯದ ಇಕ್ಕದ ನಕ್ಲೆಗೆ ನನಲಾತ ಇಂಚೆ ನಕ್ಲೆಗೆ ಆರೋಗ್ಯ ಭಾಗ್ಯ ತಿಕ್ಕಡ ಬಂದಂಗು ಕೇಳೋದಿಲ್ಲ ಆ್ಯಂಡ್ ಥ್ಯಾಂಕ್ ಯು ನಿಕ್ಲೆಗೆ ಹ್ಯಾಟ್ಸ್ ಆಫ್ ಅನ್ನೋಡು ದಯವನ್ನ ನಮ್ಮ ಪಿಲಿಪ್ ನಲಿಕೆ ಬಂದ ಅದು ಉಂಡು ದುಂಬುದ ಕಾಲಡ್ ಎಂಚೆತ್ತನ ಬಂದಾಗ ಒಂಜಿ ಪರಕೆಗೆ ಪಾಡೋದಿತ್ತೇನೆ ಅವನಿ ದೈವಿ ಶಕ್ತಿ ದೈವಿ ಕಳೆ ಉಂಡು ಅಂಚೆ ಈ ಪಾಪ ಜೋಕುಲು ಈ ರಾತ್ರದ ಪೊರ್ತು ಬಾರಿ ಪೊರ್ಲುಡು ಪಿಲಿನಾಲ್ ತಂದುಲೇರ್ ಪನ ಅಕ್ಲೆ ನಿಕ್ಲು ಕೊಡ್ತೇನೆ ಸಂಸ್ಕಾರ ಸಂಸ್ಕೃತಿ ಆ್ಯಂಡ್ ಕುಡೋರ ನಿಕ್ಲೆಗೆ ಸೊಲ್ಮೇಲೆ ಬರೋದಿಲ್ಲ ಥ್ಯಾಂಕ್ ಯು ದಾಡ ಒಂಜಿ ಬಾತೆರ ದಾದ ಬಂದು ಈ ಬಾಲೆ ನಿತ್ಯ ಪಿಲಿ ಪಾಡ್ಪಾಡು ಇರ್ನ ಮಗಲೇನು ಪಿಲಿ ಪಾಡ್ಪಾಡು ಒಂದು ಎಂಚ ಅದಕ್ಕೆ ಆಸೆ ಇತ್ತು ಪಿಲಿ ಪಾಡೋರು ಒಂದು ಆ ಆಸೆ ಪೂರೈಸ ಅದೇ ಎಲ್ಲೆಡೆ ಪಿಲಿ ಪಾಡ್ರೆ ಭಾರಿ ಆಸೆ ಇತ್ತು ಐ ಆಮ್ ರಿಯಲಿ ಹ್ಯಾಪಿ ಟು ಯುವ ಸಂಗಮ್ ಕುದ್ರೋಳಿ ಮಸ್ತ್ ಸಪೋರ್ಟ್ ಮಾಡ್ದೇರು ಎಲ್ಲಿಯ ಜೋಕ್ಲೆಗೆ ಮಾತ ಟೀಮ್ಸ್ ಒರಿಯಾಡ್ದವ್ರಿ ಏತ್ ಟೇಕ್ ಕೇರ್ ಮಾಡ್ದೇರ್ ಪಣ ಇಟ್ ವಾಸ್ ವೆರಿ ಗುಡ್ ಐ ವಾಂಟ್ ಎವ್ರಿಬಡಿ ಟು ಗಿವ್ ಅಪ್ಲೋಸ್ ಓಕೆ ಥಮ್ಸೆಲ್ಫ್ ನಾವು ಬಿಕಾಸ್ ನೋ ಬಡಿ ಇಸ್ ದೇರ್ ಅಕ್ಲೆ ಅಪ್ಲೋಸ್ ಮಾಡ್ತಾ ನೋಡು ಗ್ರೇಟ್ ಮಾತ್ರ ಮಾತಿರ್ಲ ಬ್ಯೂಟಿಫುಲ್ ಬಾರಿ ಖುಷಿ ಅಂಡ್ ಎಸ್ ಸರ್ ಅಲ್ಲಜಿ ಪಣ ಬಾಲ್ಯದ ಆಸೆನೇ ನಮ್ಮ ಆಸೆ ಅಂಚ ಅಕ್ಲೆ ಎಂಕ್ಲೆಗೆ ತಿಕ್ಕಂದಿನ ಮತ್ತ ಅಕ್ಲೆಗೆ ತಿಕ್ಕಡಂದು ಎಂಗಳ ಆಸೆ ಅಂಚನೆ ಹಿಡಿದು ಅಲ್ಲ ಆಸೆ ಅಂದಾದ ಅವನು ಪೂರೈಸಿನ ಎಂಗಳ ಅಪ್ಪ ಅಮ್ಮ ಅದು ಎಂಗಳ ಜವಾಬ್ದಾರಿ ಸೊಲ್ಮೇಲು ಇಡೀ ತಂಡಗೆ ಅಂಚನೆ ಬಾಲದ ಪಪ್ಪ ಅಮ್ಮ ಮಾತಾಡಿಗ್ಲ ಅಂಡ್ ಕೂಡ ಪಿಲಿನಲ್ಲಿ ಪೋಡು ಜೋಕುಬ್ರ ಮಾತಿಲ್ಲ ರೆಡಿ 1 2 3 ಎಸ್ ಪಿಲಿ ತಗೊಲು ಸೊಲ್ಮೇಲು ಸೂಪರ್ ಬರ್ಲಾತ ನಾವೇ ಥ್ಯಾಂಕ್ ಯು